ಮಸ್ತ್ ದಿನ ದೂರ ಬಿದ್ದಾಡಿ ಬಾಬಾ ಎಲ್ಲ ಇಲ್ಲ ಓ ಬಾಬಾ ಹೆಂಗೆ ಮಸ್ತ್ ದಿನ ಇಡ್ಬೇಕು ಬಾಬಾ ನೋಡ್ಕೊಂಡ್ವಿ ರೌಂಡ್ ಹೋದ್ ವರ್ಕ ಬಾಬನ ಗ್ಯಾರಂಟಿ ಎಲ್ಲರಿಗೆಲ್ಲ ಹೋಗ್ಬಿಡ್ತಾಲ್ಲ ಇನ್ನೇನು பொருள் ಕೊಡಿ ಬಾಬಾ ಇನ್ನೇನು பொருள் ಪಾರ್ಲರ್ ಪ್ಲೇಸ್ ಅನ್ಬೋದು ಪಾರ್ಲರ್ వచ్చా పోయి ನಮ್ಮ ಪಾರ್ಲರ್ ఉండదు ವರ್ಷನಿಗೆ ಪಾರ್ಲರ್ పోయి ಪಾರ್ಲರ್ ಹೋಗಿ ಬರಲ್ಲ ಬರ್ತ ಅವೇ ಧರ್ಮಬಲ್ ಪರೇನೋ ದೊಡ್ಡ ಎಂಕ್ಲು ಇನಿ ಕೂಡ ಗರಡಿ ಹೋಗಿಲ್ಲ ಇನಿಗೊಂಡ ನಮ್ಮ ಕಳತ್ತೂರು ಗರಡಿ ಮರಣಿ ಶಿರುವ ಗರಡಿ ಅದೇ ಬಾಬಾ ಮರಣಿ ಶಿರುವ ಗರಡಿ ಹೋಗ್ತೀನಿ ಕೋಲೊಪ್ಪೊತ್ತ ಇನಿ ಬರ್ತಿಲ್ಲ ಕೆಲಸ ಒಂದಿಗೆ ಓಯ್ಸಬಾ ರಾಸಿ ಬರ್ತೀನಿ ಇನಿ ಅಂಕುಲು ಕಳತ್ತೂರು ಗರಡಿದ ಮಯಂದಲ್ ಕೋಲ ಐಕ್ ಪರಕೆ ಪುರ ಪಾರ್ದಜ ಬೊಕ್ಕ ನಮ್ಮ ದುಂಬುದ ಇಲ್ಲ ಅಲ್ಪನೆ ಅಂತೆ ಕೈ ತಳ್ಳಿ ದುಂಬುದ ಇಲ್ಲದ ನಮಗೆ ದುಂಬುದ ಇಲ್ಲ ಗವ್ವೆ ಗರಡಿ ಬರುದು ಅದೇ ಬಾಬಾ ನಮ್ಮ ದುಂಬುದ ಇಲ್ಲ ಗವ್ವೆ ಗರಡಿ ಬರುದು ಬೊಕ್ಕ ಒಂದು ಮಂಚಗಲ್ಲಿಗೆ ಶಿರುವ ಮರಣಿ ಕೋಲದ ಪುರ ವಿಡಿಯೋ ಪಾಡ್ದೆ ಅವಾಗ ಗರಡಿ ಅಂಚ ಇನಿ ಒಂಜಿ ಪರಕೆ ಪುರ ಕೊರ್ದು ಕೈ ಮುಗಿದು ಬೊಕ್ಕ ಇನಿ ಮಾಯಂದಲ್ಲಿ ಕೋಲ ಪಗೇಲಿಗೆ ಅಂಚ ಪೋದು ಚೂರು ಪೋದು ಬರ್ತೀನಿ ಬೊಕ್ಕ ಬಾಬಾದ ಕೆಲಸ ಉಂಟು ಅಂಚ ಬೊಕ್ಕ ಬಾಬಾ ದಾದ ಗೆದ್ದು ಕೊರ್ಪೇರು ತುಪ್ಪಿ ಕೆಲವು ದಿನ ಉಂಟು ಅಲ್ಲ ಗೆದ್ದು ಕೊರ್ತಿದ್ದಾರೆ ಅದೇ ಬಾಬಾ ಕಂಡೋಡು ಒಟ್ಟು ಕಂಡೋಡು ಕಂಡೋಡು ಕೇಯ್ತ ಒಡ್ಡುಂಡಿಗೆ ಒಡ್ಡು ಉಂಟದ ಅದೇ ಗೊತ್ತುಂಡೈದೆ ಒಡ್ಡು ಗಂಡ ಅವು ಆಯ್ತು ಅಡಿಟ್ಟು ಒರಿ ಉಂಡದು ಎತ್ತಲೇ ಪುರ ಪಾಡುವೇರು ಅಡಿಟ್ಟು ಎಂಕ್ಲ ಗೊತ್ತುಂಡು ಮಗ ಯಾಲ್ಲ ಕೂತೇವು ಎಂಗ್ಲು ದುಂಬು ಬರ್ತ್ ಬೊಕ್ಕ ಬೆತ್ತದ ಅಡಿಟ್ಟು ಜಪ್ಪರೆ ಪಾಡ್ನದೆ ಅವು ಆತ ಒಡ್ಡು ನಿಗಲೆಯರೆಲ್ಲ ಗೊತ್ತಿಲ್ಲ ಒಡ್ಡುದ ಅರ್ಥದ ಅದೊಂದು ನಮ್ಮ ಕೊರೋನಾದಾಗ ಫುಲ್ಲು ವಾಕಿಂಗ್ ಮಲ್ತೊಂದಿತ್ತ ಅದೇ ಬಾಬಾ ಒಲ್ತು ಒಡೆಗು ಬಾಬ್ರೆ ಒಡೆ ಮುಟ್ಟ ಬೋಂದಿತ್ತ ಐಸ ಬೆಂಕಲ್ಲ ಕೆಲವು ಸಪುರ ದಿತ್ತೆ ಕೊರೋನಾದಾಗ ನಡತ್ತು ಬೇಲೆಚ್ಚು ಬಾಬಾಗ್ಲ ಬೇಲೆಚ್ಚು ಎಂಕ್ಲ ಬೇಲೆಚ್ಚು ಅದೇ ಬಾಬಾ ಇತ್ತೆ ಕೂಡ ವೆಯ್ಟ್ ಜಾಸ್ತಿ ನಡಪಂದೆ ಕಳತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನ ಅದೇ ಬಾಬಾ ಸ್ವಲ್ಪ ಮಹಾಲಿಂಗೇಶ್ವರ ದೇವಸ್ಥಾನ ಉಂಟು ಕಳತ್ತೂರು ಅಲ್ಲಿ ಅಲ್ಲಿ ಶ್ರೀ ಬ್ರಹ್ಮ ಬೈದರುಗಳ ಗರಡಿ ಕಾಲಾವಧಿ ನೇಮೋತ್ಸವ ಕಳತ್ತೂರು ಇಂಚು ಸಿಮೆಂಟ್ ಅಲ್ಲಿ ಮುಳ್ಳು ಉಂಡದ ಅಂತ ಇದು ಮುಳ್ಳು ಅಡ್ಡ ಗಾಡಿ ಬತ್ತಂದ ಜಾಗಿಜ್ಜಿ ಅಷ್ಟೋ ಕೊಡು ಮಾತ್ರ ಕಾಡದ ನಡು ಊಟಕ್ಕೂ ಸಾನ ಏರ ಪೋಯ್ ಫುಡ್ ಬರ್ತೀನಿ ಅಂತೆ ಹೋಲಕ್ ಟೈಮ್ ಆಗಲೇ ಗವ್ವೆ ಅದ ಎನ್ನ ಪಪ್ಪಾಗ್ಲ ಒಂದೇ ಗರಡಿ ಒಂದು ಗರಡಿ ಅತ್ತ ಕರ್ನಾಟಕದಲ್ಲೇ ಕೊಡತ್ತು ಬಾಬನ ಮೂಲು ಪಪ್ಪನ ಮೂಲು ಪಾದೂರು ಹಾ ಮಾಡಿಬಿಟ್ಟು ಗರಡಿ ಅದೇ ಅಂದೊಂದು ಒಂದು ಕಳತ್ತೂರು ಗರಡಿ ಅಂದ್ ಮೂಗಲ್ ಪೂರ ಬರ್ತೀರಿ ಪಪ್ಪನ ಇಲ್ಲದಗಳು ಪೂರ ಬರ್ತ ಗಾಡಿ ಬರ್ತದೆ ಸೈಡ್ ಒಂದು
ಕೂಡ ರಶ್ ಮಾತ್ರ ಪೋರೆ ಪೊರ್ಲು ವ್ಯೂ ಶೋ ಅಲ್ಲಿ ಒಡ್ಡು ಬಂಡಲ್ಲಿ ಉಂದೆ ಅಲ್ಲಿ ಕಂಡು ತೋಜು ಅಲ್ಲಿ ಉಂದೆ ಒಡ್ಡು ಒಡ್ಡು ಅಯ್ಯೋ ದೇವ್ರೆ ತೋಟದ ನಡು ಬಿಟ್ಟಲೆ ಬಿಟ್ಟಲೆ ಬಾ ಒಂದು ಬಾರಿ ಪೊರ್ಲ ಅದನತೆ ದಾಲ ಕಂಬ ಬರೋ ಪಾಡೊಂದು ಇಚ್ಚು ಕೋಲದಲ್ಲಿ ಬತ್ತನಮ್ಮ ಚಾನಲ್ ಎಂಕಲ್ಲ ಕಿನ್ನಿದ ಫ್ರೆಂಡ್ ಆತ ಕಿನ್ನಿದ ಫ್ರೆಂಡ್ ಕಪ್ಪರೊಟ್ಟಿದ ಒಬ್ಬ ಇಡೀ ದಿನ ಕಾಲಿಡ್ ಬೈ ಅಂದ್ಬಿಟ್ಟು ಒಟ್ಟು ಬೊಮ್ಮ ಇದ್ದಾರೆ ಇಂಚ ಪೂರ ಇಂಚ ಆಗುತ್ತಿಲ್ಲ ನಾನು ಬೊಮ್ಮ ಇದ್ದೀನಿ
ಚಿತ್ರ ಜತ್ತು ಬಿದ್ದಾಡ ಚಿತ್ರ ಇರಜಾವಾಡಿಗೆ ಬೆರಿನ್ಬಾರ್ದು ಎಂಗಲ್ಲ ಮುಡಿಯಾಡಿಗೆ ಬತ್ತನ್ ಚಿತ್ರ ಭಕ್ತೆ ಈರಾದು ಕೋಣಲ್ಲ ಬಾಯ್ದ ಬಾರವು ಸತ್ಯನು ದೇವಮಾನಲ್ಲ ಕಾತು ಬತ್ತ ನನ್ನ ಮಿತ್ರ ಮಬ್ಬ ಒಂದು ಚಿತ್ರ ವಿಚಾರ ಮಪ್ಪ ಅಯ್ಯೋ ದೇವರೇ ಇಲ್ಲಿ ಪೋಲುಪುರ ಪೋದ್ ಬತ್ತ ತುಳಿ ದೇವರನ ಪ್ರಸಾದ ಗಂಧ ಲೇಟ್ ಆಣ ಎಂಕುಲ್ ಬೇಗ ಪೋದ್ ಬರ್ರಿ ಎಂದು ಪೋಯಿನಿ ಎಂಕುಲ್ ಪೋನಾಗ ಅವಳು ರೆಡಿ ಆಗ್ತಿರ್ತದೆ ಅವನ ಬೊಕ್ಕ ರೆಡಿ ಆದ ಒಂಜಿ ಪ್ರಸಾದಕ್ಕೆ ತಂದು ಬಾರ್ ಬತ್ತ ನನ್ನ ಬಾಬಾಗ ಪೋರೆಂಡು ಮನಸ್ ಪರಂಡು ಬಾಬಾ ದಾದಿಗೆ ಕೊಡ್ಬಾರ ಮನಸ್ಸು ಅವನಿಗೆ ಎತ್ತು ಕರಿಯಾದೆ ಕಂಡು ಒಡ್ಡು ಒಡ್ಡು ಮಾತಾಡ್ತಿ ಹೋಯ್ನಿ ಮಾರ್ರೆ ನೋಡೋರು ತೋಜರಿರ್ತೀನಿ ಮಾತಾಡಿಲ್ಲ ಒಡ್ಡು ದಾದ ಒಡ್ಡುದ ಕತೆ ದಾದ ಫೋಟೋ ಕೋಲದಡೆ ಪೂರ ಪೋದ್ ಬತ್ತ ಮಸ್ತ್ ಸಾಕಾಂಡು ದೊಂಬು ನನ್ನ ಒಣಸಾವಡು ಬೇಗ ಪೋದ್ ಬೇಗ ಬರ್ರೆ ಎಂದು ಪೂತೀನಿ ಅವ್ಳು ರೆಡಿ ಆದಿತ್ತು ಜಿ ಬೊಕ್ಕ ಲೇಟ್ ಆಣ್ ಚೂರು ಬೊಕ್ಕ ಒಂದು ಚೂರು ಗಂಧ ಪ್ರಸಾದಗೆ ತಂದು ಪೋಯಿ ಅಂದ ಕುಲ್ಲುದು ಪ್ರಸಾದಗೆ ತಂದು ಬತ್ತ ಫಸ್ಟ್ ಟೈಮ್ ಮಾಯಂದಲ್ ಕೋಲಗ್ ಪೋಯಿನಿ ಈಚಿಂದ ಏಪಲ ದುಮ್ನನೆ ಪೋದು ಪ್ರಸಾದ ಪುರಕ್ಕೆ ತಂದು ಬರ್ಪ ದಾ ಪೋಡೆ ದಾಗಿ ಬಂಡ ನಮ್ಮ ದುಂಬುದ ಇಲ್ಲ ಗರಡಿ ಅವೇ ಇನಿ ಪೋಯಿನ ಗರಡಿ ಕಳತ್ತೂರು ಗರಡಿ ಬಂದು ಬೊಕ್ಕ ಆರು ವಿಶ್ವನಾಥನ್ನೇ ಬೊಕ್ಕ ವಸಂತೆ ಕಾಗುಲು ಮಸ್ತ್ ಎಡ್ಡೆ ನಮ್ಮ ಇಲ್ಲದ ಲೆಕ್ಕನೆ ನಮ್ಮ ಪೂಜೆ ಪ್ರತಿ ವರ್ಷಲ ಬರ್ಪೇರು ಬೊಕ್ಕ ಕೋಲದ ಕಾಕಜಿ ಇಡಮುಟ ಪಾಪ ಕಂತದ ಕೊರ್ದು ಪೋಪೇರು ಅಂಚಾಗಲ ಮೋಕೆ ತುನ ಒಂಜಿಗಲಿಗೆ ಅಂಡಲ ಪೋದಾಗಲಿ ತಿಕ್ಕದು ಬರ್ಕಂದಾಪುಡು ನಮ್ಮ ಇಲ್ಲ ಅವಳು ಬಿಡ್ದು ಬೈದಾಡಲ್ಲ ಮುಲ್ಪಲ ಭತ್ತದಾಗಲು ಭತ್ತದ ಪೋಂದುಲ್ಲೇರು ಇಡೇಮುಟ ಭತ್ತದ ಕಾಕಜಿ ಪೂರ ಕೊರ್ತೇರು ಬೊಕ್ಕ ಮಾಯಂದಲ್ನ ಕೋಲು ಫಸ್ಟ್ ಟೈಮ್ ಪೋಯಿನಿ ಅವು ಗರಡಿ ನನ್ನ ಪಂಡ ದುಂಬುದ ಗರಡಿ ಅವು ಮಸ್ತ್ ಟೈಮ್ ಮಾಡ್ತದೆ ಜೋಡು ಅವತ್ತೆ ನನ್ನ ಪೊಸತ್ತ ಅವರೆಂಡು ಅಂಚ ಪುರ ಗಿರ್ಪರೆ ಪುರ ಉಂಡಿಗೆ ಅಂಚ ಮಸ್ತ್ ಖುಷಿ ಅಣ್ಣ ಪೋದು ಮಾತ್ರೆಗೆ ತಿಕ್ಕಿ ಬೊಕ್ಕ ಎನ್ನ ಅಮ್ಮನ ಇಲ್ಲ ಎನ್ನ ಒಂಜಿ ಫ್ರೆಂಡ್ನ ತೋಜೆ ನೆಟ್ಟು ಅಗಲ ಇಲ್ಲ ಕೈತಲ್ ಕಿನ್ನಿಡು ಬಂಡ ಯಾನೊಂದು ತೇಜುಡು ಕಿನ್ಯಾಲ ಹಿಡ್ದು ಆಲ್ಮಲ್ಲ ಅಂಚ ಅಲ್ನ ಮಿಗ್ಗೆಲೆ ಅಲ್ಲ ಒಂಜಿ ಏಜ್ದಾಗ್ಲು ಮಸ್ತ್ ಮೋಕೆ ಮಲ್ತೊಂದಿತ್ತಲು ವನಿತ ಬಂದು ಮಸ್ತ್ ಮೋಕೆ ಅಲ್ಲಿಗೆ ನಡ ಯಾನೆನ್ನ ಮೆಗ್ದಿ ಪುರ ಅವಲೆ ಪೋಂದಿತ್ತು ಅಗಲಿಲ್ಲಡಿ ಕಾಂಡಿ ಹಿಡ್ದು ಬಯ್ಯ ಮುಟ್ಟ ಅಗಲಿಲ್ಲಡಿತ್ತೀನಿ ಜಾಸ್ತಿ ಅದು ಅಂಚ ಅಕಲಿಲ್ಲಡು ಪೇರು ಒಂದು ನೆಯ್ ಪುರ ಜಾಸ್ತಿ ಅವು ನೆಯ್ ಪುರ ಕಪ್ಪರೊಟ್ಟಿಗೆ ಪುರ ನೆಯ್ ಪಾಡ್ದು ಪುರ ಜಾಸ್ತಿ ಕೊರ್ಪಿನಿಂಕ್ ಮಸ್ತ್ ಎನ್ನುಂಡು ಮಸ್ತ್ ವರ್ಷ ಅಂಡು ತಿಕ್ಕಂದೆ ಇನಿ ತಿಕ್ಕುಂಡು ಮಸ್ತ್ ತಿಕ್ಕಿಯೋಲು ಮಸ್ತ್ ಖುಷಿ ಅಂಡು ಅಂಚ ಒಡೆ ಪೋಂಡಲ ನಮ್ಮನೊಂದು ಮೋಕೆ ಮಲ್ಪನ ಜನಕ್ಕಲು ತಿಕ್ಕಿನ ಮಸ್ತ್ ಖುಷಿ ಆಪುಂಡು ಅಂಚ ಮಸ್ತ್ ಬರುತ್ತಲ್ಲ ಪಾತೆದು ಪುರ ಬತ್ತ ಬಕ್ಕ ಮರಣಿ ಅನ್ ಪಂದಿತ್ತೆ ಏನ ಪಂಡ ಯೂಟ್ಯೂಬ್ ನಾನು ಕ್ಲೋಸ್ ಮಲ್ಪೆ ಎಂಕ್ದಾಲ ಒಂದಲ ತಿಕ್ಕೊಂದಿಜ್ಜು ಒಡೆಗ್ಲ ಪೋರೆ ತಿಕ್ಕುಜು ಬೊಕ್ಕ ಇಲ್ಲಡು ದಾದ ಮಲ್ಪುನ ಅಂಚಾಯನ್ ಒಂಜಿ ಸರಿ ಎನ್ನೆ ಯೂಟ್ಯೂಬ್ ಎನ್ ಮಲ್ಪೆ ಬಂದು ಅಣ್ಣ ಮಸ್ತ್ ಜನ ಕಮೆಂಟ್ ಮಲ್ದಾರು ಮಲ್ಪೊಚ್ಚಿ ಎಂಕಲಿಗೆ ಇರೇನು ತೂವರೆಂಡು ಒಂದು ತೂವರೆ ತಿಕ್ಕುವರೆ ಎಂಕಲಿಗೆ ತುಯ್ಲಕ್ಕ ಹಾಪುಂಡು ಮನ್ಪ್ಲೆ ಕಂಟಿನ್ಯೂ ಮಲ್ಪ್ಲೆ ಯೂಟ್ಯೂಬ್ ಬಂದು ಅಂಚ ಅವು ಪೂರ ಮೋಕೆ ಪೂರ ತೂನಾಗ ಕುಡಲ್ ಮಲ್ಪುಗಂದ ನಾನು ದೇವರ ದಯೆ ನನಗೆಲ್ಲ ಆಶೀರ್ವಾದನ ಗೊತ್ತುಜು ಮರಣಿಡ್ ತಿಂಚಿ ಡೈಲಿ ಯೂಟ್ಯೂಬ್ ಮಲ್ಪುಗ ಬಂದು ದುಮ್ನಾನಿ ಮಲ್ತದ ರೆಡಿ ಮಲ್ತದ ರಾತ್ರಿ ಪೂರ ರೆಡಿ ಮಲ್ತದ ಬೊಕ್ಕ ಕಾಣೆ ಬೇಗ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಪತ್ತೊಂಜು ಅರೆ ಮುಟ್ಟ ವಿಡಿಯೋ ಎಡಿಟ್ ಮಲ್ತದ ದುಮ್ನಾನಿ ಮಲ್ತದ ಇತ್ತ ಮನದನಿ ಪಾಡೊಂದಿತ್ತೆ ದುಂಬುದಾದ ಪಂಡೇನ ಕಾಣೆ ಮಲ್ತದ ಕಾಣೆ ಹೊರತ ಕೆಲಸ ಅದು ವಿಡಿಯೋ ಮಲ್ತದ ಬಯ್ಯಡು ಪಾಡೊಂದಿತ್ತೆ ಅವು ಬನ್ನ ಗನಿಗಳಿಗೆ 5 ಗಂಟೆ ಒಂದಿತ್ತಂಡು ಇತ್ತೆಂಚತಿ ಇತ್ತೆನು ದುಮ್ನಾನಿ ಮಲ್ತಿನ ಮನದಾನಿ ಪಾಡುವ ದುಮ್ನಾನಿ ರಾತ್ರಿ ಫುಲ್ ಅವಿನ ಎಡಿಟ್ ಮಲ್ತದ ಬೊಕ್ಕ ಕಾಣೆ ಬೇಗ ಪಾಡೊಂದುಲ್ಲೆ ಮರಣ ಹಿಡಿದಿಂಚಿಲ ಎಡಿಟ್ ಕಂಟೆಂಟ್ ತಿಕ್ಕೊಂಡು ಬೊಕ್ಕ ದೇವೇರ್ನ ಅನುಗ್ರಹ ನನಗೆಲ್ಲ ಆಶೀರ್ವಾದನ ಗೊತ್ತುಜ್ಜಿ ಮಸ್ತ್ ವ್ಯೂಸ್ಲ ಮಸ್ತ್ ಅವೊಂದುಂಡು ಮಸ್ತ್ ಜನ ತೂವೊಂದುಲ್ಲೆರು ವೀಡಿಯೋಸ್ ಪೂರ
ಬಾಬಾ ಭವಿಷ್ಯ ಬಂತೀರಿ ದಾದ ಪಂಡ ಹೊಸ ವರ್ಷ ಹೊಸ ಹೊಸ ನೋಟ್ ಪತ್ತು ಅಂತೀರ ಅಂಚ ಗೊತ್ತುಜಿ ಹೊಸ ವರ್ಷ ಬರೋಂದುಂಡು ನಾನು ಅಂಚ ಹೊಸ ಹೊಸ ನೋಟ್ ಪತ್ತನ ಅಂದಾಜು ಉಂಡ ಅಂತ ಗೊತ್ತುಜ್ಜಿ ಅಂಚ ನಿಕಲ್ಲ ಮಾತ ಆಶೀರ್ವಾದ ಅಂಚನೆ ಯಾನು ಪೋಯ್ ಪಿದೈಮಿನಿ ಪೋಯ್ಡೆ ಇಂಚಿನಲ್ಲ ಫಂಕ್ಷನ್ ಇಂಚ ಪೂರ ಇತ್ತಂಡ ದೇವೇರ್ನ ಕೆಲಸ ಆಯ್ತು ಪೂರ ಎಣ್ಣಿಗಳಿಗೆ ವಿಡಿಯೋಸ್ ಮಲ್ಪ ಇಜಿಂದ ಅಂಡ ನಾರ್ಮಲ್ ಇಲ್ಲಡು ಏನ ಪೂರ ಮಲ್ತೊಂದಿಪ್ಪೆ ಅವೇನು ಪಾಡ್ವೆ ರಡ್ಡೈಕ್ಲ ಸಪೋರ್ಟ್ ಮಲ್ಪಲೆ ಯಾಕಂಡ ಒಂಜಿ ದಿನ ಏನು ವಿಡಿಯೋಸ್ ಉಂತಾಯಿಡ ಬಕ್ಕೆ ಪಾಡ್ನು ಬುರ್ಚಿ ಹಾಪುಂಡು ಅದಕ್ಕೋಸ್ಕರ ಪ್ರತಿ ಒಂಜಿ ವಿಡಿಯೋಲ ತೂಲೆ ವಿಡಿಯೋ ಮಸ್ತ್ ಜನ ತೂಪಾರ ಅಂಡ ಲೈಕ್ ಕೊರ್ರೆ ಮದಪ್ಪುವರ ಅತ್ತು ಬೋಡಂದಿ ಕೊರ್ಪು ಜರ ಗೊತ್ತಾಪುಜಿ ಅಂಚ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ದು ವಿಡಿಯೋ ತೂವೊಂದಿತ್ತಿ ಲೆಕ್ಕನೆ ಲೈಕ್ ಕೊರ್ಲೆ ಕೆಲವರು ದಾದ ಬಂಡ ವಿಡಿಯೋಸ್ ತೂಪೇರು ಆಗಲೇ ಲೈಕ್ ಕೊರೋಡು ಅಂತ ಗೊತ್ತಾಪುಜಿ ಅತ್ತೆ ಮದತ್ಲ ಪೋಪೇರು ಅಂಚ ಲೈಕ್ ಕೊರ್ತು ವಿಡಿಯೋ ತೂವೊಂದಿತ್ತಿ ಲೆಕ್ಕನೆ ಲೈಕ್ ಕೊರ್ದು ಬಿಡ್ಲೆ ಲೈಕ್ ಕೊರ್ಡ ದಾಲ ದೊಡ್ಡ ಪೂರ ಪೋಪುಜಿ ನಿಕಲ್ನ ಒಂಜಿ ಎಂಕೊಂದು ಸಪೋರ್ಟ್ ಮಲ್ತಿಲಕ ಆಪುಂಡು ನಿಕಲ್ನ ಒಂಜಿ ಎಂಕ ಆಶೀರ್ವಾದ ತಿಕ್ಕಿಲಕ್ಕ ಆಪುಂಡು ಎಂಕ್ ಲೈಕ್ ಕೊರಿ ಎರಡ ನನ್ನ ಕಂಟಿನ್ಯೂ ನಿಕಲ್ನ ಏದು ಬರೋಡುಂದುಲ್ಲೆ ದಾದ ಪಂಡ ವಿಡಿಯೋಸ್ ದಾದಾಂಡಲ ಒಂಜಿ 10 ನಿಮಿಷದ ಅಂಡಲ ವಿಡಿಯೋಸ್ ಪಾಡ್ಗಂದು ಅವಳು ಬೊಕ್ಕ ದಾದ ಪಂಡ ಎನ್ನ ಕರಡಿಡು ಪೂರ ಬಿಲ್ಲ ಎನ್ನ ವಿಡಿಯೋಸ್ ಪೂರ ತೂಪಿರು ಮಾತೆರ್ಲ ಮಸ್ತ್ ಸಪೋರ್ಟ್ ಮಲ್ಪೆರು ಎಂಕ್ ಮಸ್ತ್ ಖುಷಿ ಆಪುಡು ಒಡೆ ಪೊಂಡಲ ಒಂಜಿ ಮೋಕೆ ಮಲ್ಪನ ಜೀವಲ್ ಪೂರ ತಿಕ್ಕು ಅಂಚ ನಮಕ್ ದೊಡ್ಡ ಬಂಗಾರು ಅಂಚ ಪೂರ ಕೊರೊಡೊಂದಿಜ್ಜಿ ದೇವರ ಮನುಷ್ಯ ಒಂಜಿ ಎಡ್ಡೆಡ್ ಪಾತೆರ್ದ ಒಂಜಿ ಆಶೀರ್ವಾದ ಕೊರಿ ಎರಡ ಅವೇ ಮಲ್ಲ ಆಸ್ತಿ ತಿಕ್ಕಿಲಕ್ಕ ಆತ್ ಖುಷಿ ಆಪುಂಡು ಮಾತೆರ್ಲ ಒಂಜಿ ಮೋಕೆ ಮಲ್ತು ಪಾತೆರ್ನಾಗ ಅಂಚನೆ ಗರಡಿಗೆ ಪೋದ್ಲ ಮಸ್ತ್ ಖುಷಿ ಎಂಕ್ ಮಾತೆರ್ಲ ಮೋಕೆ ಅಲ್ಪುಂಡು ಅಗ್ಲು ಮಾತೆರ್ಗ್ಲು ಇಷ್ಟ ಎಂಕ್ಲ ಅಡೆ ಪೋಪಿ ನೋಡ ಭಾರಿ ಇಷ್ಟ ಕೋಡೆ ಪೋರೆಗ ಆಯ್ಜಿ ಬಾಬಾ ಇತ್ತಿಜೀರು ಬೊಕ್ಕ ಯಾನ್ ಹೊರ್ತಿ ಪೋಪಿನ ಕಜ್ಜ ಅವಳು ರಿಕ್ಷೋಡ್ ಪೂರ ಪೋಡು ಅಂಚೆನಿ ಪೋದು ಬರ್ತದೆ ಖುಷಿ ಆಡು ಮಾತೆರೆಗ್ಲ ಗರಡಿದ ದೇವೇರ್ನ ಬೊಕ್ಕ ಮಾಯಂದಲ್ನ ಪೂರ ಆಶೀರ್ವಾದಲ ನಿಗಲ್ನ ಮಿತ್ತಲ ಉಪ್ಪಡು ಮಾತೆರೆಗ್ಲ ದೇವರ ಎಡ್ಡೆ ಮಲ್ಪಡು ಬಂದಿನಿತ್ತ ಕಿನ್ನೆ ಒಂಚು ಬ್ಲೋಗು ಇದ ಮುಟ ಇಂಚ ಎಂಕ ಸಪೋರ್ಟ್ ಮಲ್ತೊಂದಿತ್ತಾರ ನನಲ ಅಂಚಿನ ಸಪೋರ್ಟ್ ಮಲ್ಪಲೆ ಎನ್ನ ವೀಡಿಯೋಸ್ ಪೂರ ತೂಲೆ ಬಂದಿನಿತ್ತ ಬ್ಲೋಗ್ ಮೀಟೇ ಎಂಡ್ ಮಲ್ತದೆ ನನ್ನ ನೆಕ್ಸ್ಟ್ ಕೂಡೊಂಜಿ ಹೊಸತ್ತು ಬ್ಲೋಗ್ ತೊಟ್ಟು ಬರ್ಪೆ ಅದ ಮುಟ ಬಾಯ್ ಟೇಕ್ ಕೇರ್ ಫುಲ್ ಬೇಗ ಕುಂತು